ಹಾಯ್ ಮತ್ತೆ ರೇಕ್ಲಾ ಹಾಯ್ ಪನ್ನದಲ್ಲಿ ವಿಡಿಯೋನ ಸ್ಟಾರ್ಟ್ ಮಾಡ್ತಂದಿರಲೆ ಎನ್ನ ಚಾನಲ್ ಫಸ್ಟ್ ಟೈಮ್ ತುಪ್ಪಿನಿಂದ ಸಬ್ಸ್ಕ್ರೈಬ್ ಮಲ್ಜಿಡ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಅನ್ಸಂಜೆ ಲೈಕ್ ಮಲ್ಪ್ಲೆ ಕಾಮೆಂಟ್ ಮಲ್ಪ್ಲೆ ಬಕ್ಕ ವಿಡಿಯೋನ ಶೇರ್ ಮಲ್ತು ಸಪೋರ್ಟ್ ಮಲ್ಪ್ಲೆ ಇನ್ನು ನಮ್ಮ ಮುಂಚೆ ಬಿರಿಯಾನಿ ಮಲ್ಪಕ ಎಗ್ ಬಿರಿಯಾನಿ ಕ್ವಿಕ್ ಅದೇಂಚ ಮಲ್ಪುನು ತೋಜವೆ ತುಲೆ ನಾಳೆ ತಿತ್ತೀನಿ ಬೇಯರದೀತೆ ಬೇತಾಯ್ಬೇಕ ಚೂಲಿಗೆ ಎತ್ತಿ ರೆಡಿ ಮಲ್ತೀಗ ಇತ್ತೇನು ಮಸಾಲ ರೆಡಿ ಮಲ್ತಂದ್ರೆ ಪುದೀನ ಕಾಯಿ ಮುಂಚಿ ಶುಂಠಿ ಬಕ್ಕ ಟೊಮೆಟೊ ಕೊತ್ತಂಬರಿ ಸೊಪ್ಪು ಬಕ್ಕ ನೀರುಳ್ಳಿ ಬಕ್ಕ ಬೆಳ್ಳುಳ್ಳಿ ಈತೇನು ಮಿಕ್ಸಿ ಜಾರ್ ಪಾಡ್ದು ಗ್ರೈಂಡ್ ಮಲ್ಪಕ ತುಲೆ ಪಾಡ್ದೆ ಇತ್ತೆ ಇತ್ತಂಡೆ ಜಾಸ್ತಿ ಇಂಗ್ರೀಡಿಯೆಂಟ್ ಬೋಡೊಂದಿಲ್ಲ ಒಂದು ಇಚ್ಚದ ನಮ್ಮನೆ ಇಲ್ಲಾಡಿ ಇಪ್ಪು ನಾನೇ ತುಲೆ ಗ್ರೈಂಡ್ ಆತಂಡು ಪುದೀನ ಪುರ ಪಾಡ್ದು ಅಂಚಿದ ಗ್ರೀನ್ ಆತ್ ತೋಜೊಂದುಂಡು ಇತ್ತು ಒಂಜಿ ಕುಕ್ಕರ್ಗೆ ಒಂತೆ ತಾರಿದೆಣ್ಣೆ ಪಾಡ್ದು ಒಂಜಿ 2-3 ಸ್ಪೂನ್ ಮುಟ್ಟ 1 ಸ್ಪೂನ್ ದಾತ ನೆಯ್ಯಿ ಪಾಡೊಂದಿಲ್ಲ ಒಂದು ಜಟ್ಪಟ್ ಹಾಕೊಂಡು ಬರ್ಸೆಲ್ಲ ಬರೋಂದಿತ್ತಂತೆ ಬಾಯಿಗೆಲ್ಲ ರುಚಿ ಹಾಪಿಲಕ್ಕ ಫಟ್ಟ ಹಾಪಿಲಕ್ಕ ಆವಡು ಬಂದು ಇಂಚ ಮಲ್ತೆ ಚೂರು ಒಗ್ಗರಣೆಗೆ ಬಡಿಸು ಪಾಡಿಯೆ ಚಕ್ಕೆ ಲವಂಗ ಏಲಕ್ಕಿ ಸ್ಟಾರ್ ಪಾಡೊಂಡೆ ಕುಕ್ಕರ್ಡ್ ರಪ್ಪ ಎಗ್ ಬಿರಿಯಾನಿ ಮಲ್ಪುಗ ಬಂದು ತುಲೆ ಏನು ಅರ್ಧ ನೀರುಳ್ಳಿ ದಾತ ಈಗ ಪಾಡ್ದೈತೆ ಅದೇ ಒಂಜರೆ ನೀರುಳ್ಳಿ ದಾತೆ ಅನ್ನು ಒಗ್ಗರಣೆಗೆ ಪಾಡಿಯ ಒಂದು ಮಸ್ತ್ ಕೆಂಪಾವಡು ಬಂದಿಜ್ಜಿ ಅದೊಟ್ಟು ಕೆಂಪಂಡ ಯಾವು ಚೂರು ಕೊಡ್ತುಂದೇನು ಫ್ರೈ ಮಲ್ಪೇನು ನಮಗೆ ಅರ್ಜೆಂಟಿಗೆ ಮಸ್ತ್ ಟೇಸ್ಟ್ ಅದು ಬಿರಿಯಾನಿ ರೆಡಿ ಹಾಕೊಂಡು ಏನು ಬೇತೆ ಟೈಪ್ ಮಲ್ಪೊಡಂದಿತ್ತೆ ಹಿಂಗೆ ಕರೆಂಟ್ ಇತ್ತಿಸಿ ಬಕ್ಕ ಎಣ್ಣೆ ಕುಕ್ಕರ್ಡ್ ಮಲ್ಪುಗ ರಪ್ಪ ಹಾಕೊಂಡು ಬಂದು ಬೇತೆನೇ ಮಲ್ಪೊಡು ಬಂದೇನಿದ್ದೆ ಅಂಚನೆ ಫ್ರೆಶ್ ಒಂಜಿ ತೇಜ್ಪತ್ತ ಪಲಾವೀರ ಉಂಡತ್ತೆ ಅವನ್ ಕೊಯ್ದು ಕಂತು ಕೊರಿಯರ್ ನನ್ನ ಹಸ್ಬೆಂಡ್ ಅವೆಲ್ಲ ಪಾಡೊಂದಿರಲಿ ಮಸ್ತೆಡ್ಡೆ ಕಮ್ಮನೆ ಬರ್ಕೊಂಡು ಎಪ್ಪಲ್ಲ ನಮ್ಮನೆ ಇಲ್ಲ ಬದಿಟ್ಟು ಇಂಚ ಗಿಡ ಇತ್ತು ನನ್ನ ಒಂದೇನು ಪಾಡು ಟ್ರೈ ಮಾಡ್ತಿದ್ದೆ ಮಟನ್ ಗಾಡು ಚಿಕನ್ ಗಾಡು ಫ್ರೆಶ್ ನಮ್ಮ ಒಂದು ತೀರೆ ಪಾಡೋದೆ ಆಯ್ತಾ ಟೇಸ್ಟೇ ಮಸ್ತ್ ಶೋಕ್ ಇಪ್ಕೊಂಡು ಕಮ್ಮನಲ್ಲಿ ಎತ್ಕೊಂಡು ಬಕ್ಕ ಇತ್ತೆ ತುಲೆ ಒಗ್ಗರಣೆ ಪೂರ ಅವು ನೀರುಳ್ಳಿ ಫ್ರೈ ಆತನ ಆತ್ ಫ್ರೈ ಅಂಡಿ ಅವು ಇತ್ತೆ ಮಸಾಲ ಗ್ರೈಂಡ್ ಮಲ್ತಿದ್ದಿತ್ತೆ ಅವೇನು ಪಾಡೊಂದಿಲ್ಲೇನು ಪಾಡ್ದೇಬೇಕು ಒಂದೊಂದು ಚೂರು ಸರಿ ಪಡೊಂದು ಏನು ಮಸಾಲನ ಪೊತ್ತಿತ್ತು ಜೊತೆ ಪಜ್ಜಿನೇ ಕಡಿದಿತ್ತೆ ನೀರುಳ್ಳಿ ಆಡು ಟೊಮೆಟೊ ಪೂರ ಅಂಚಾದು ಒಂದೇನು ಚೂರು ಕುದಿ ಬರ್ರೆ ಬಿಡೋಡು ಚೂರು ಮಸಾಲ ಫ್ರೈ ಆವಡು ಒಂದು ಫಾಸ್ಟ್ ಹಾಪಿನ ಖಾಲಿ ಒಂದು ಚೂರು ಒಂದೇ ಕುದಿ ಬರ್ರೆ ಟೈಮ್ ತಗೊಂಡು ಬಕ್ಕ ಪೂರ ಬಿರಿಯಾನಿ ರಪ್ಪ ಹಾಕೊಂಡು ಯಾನ್ ಫಸ್ಟ್ ಬೇತೆ ಪಂಡೈತೆ ನಿಕ್ಕಲ ಬೇತೆ ತರಟ ಮಲ್ಪೊಡು ಪಂದೆನ್ನಿದಿತ್ತೆ ಅಂಚನೆ ಬೊಕ್ಕ ಒಣಸಿಗ್ಲ ಪೊಡ್ತಂಡು ಕರೆಂಟ್ ಇತ್ತು ಜಂಕ್ ಚೂರು ಗ್ರೈಂಡ್ ಮಲ್ಪೊಡು ಇತ್ತನತ್ತೆ ಒಂದಿನ ಮಸಾಲ ಗ್ರೈಂಡ್ ಮಲ್ಪರೆ ಕರೆಂಟ್ ದಂತೇನೆ ಸಲ ಬೊಕ್ಕ ಏನು ಕುಕ್ಕರ್ಡ್ ಮಲ್ತೆ ಅಂಡಲ್ಲ ಮಸ್ತ್ ಶೋ ಕಾಣದೆ ಅನಿ ಎನ್ನೆ ವೀಡಿಯೋ ಮಲ್ತು ದೀಪೆ ಬೊಕ್ಕ ಎಡ್ಡೆ ಶೇರ್ ಮಲ್ಪೆ ಬಂದು ಬಿರಿಯಾನಿ ಮಸಾಲ ಎಲ್ಲ ಪಾಡುಂಡೇನು ಒಂದು ಬಿರಿಯಾನಿ ಮಸಾಲ ಮಸ್ತ್ ಶೋಕುಂಡು ಒಂದಿನ ಏನು ಪಿದೇಡು ಕನ್ನಿ ಏನು ರೆಡಿ ಮಲ್ತಿನತ್ತು ಪಿದೇದ ರೆಡಿ ಮಸಾಲನೇ ಪಾಡೋನ್ ನಾನು ರೀತಿ ಕಲ್ಲರ್ಲ ಚೂರು ಚೇಂಜ್ ಆಗಿ ಬರ್ತಂಡೆ ಇತ್ತೆ ರೈಸ್ ಪಾಡ್ಗನ್ನ ಮನೆಗೆ ಒಂದು ಅರ್ಧ ಕೆಜಿ ದಾತು ರೈಸ್ಗೆ ತೊಂದೇನು ಬಾಸುಮತಿ ರೈಸ್ ಬಿರಿಯಾನಿ ಪಾಡು ನಾನೇ ತುಲೆ ಒಂದು ಸರಿ ಕಂಜಿಗೆ ಒಂಚೂರು ಪೊರ್ತು ಬದುಲ್ ರದಿತ್ತ ಒಂಚು 10 ನಿಮಿಷ ಎಲ್ಲ ದೀತಿಚ್ಚಿ ದಾಯಪಣ ಕುಕ್ಕರ್ಡ್ ಮಲ್ಪೈತೆ ಬೇಗೋಡು ಆಪುಂಡು ಬಂದು ನಮ್ಮ ಸಪರೇಟ್ ರೈಸ್ ಪಾಡ್ದು ಮಲ್ಪುನಂದ ಒಂಚೂರು ಪೊರ್ತು ಅರಿನ ನೆದ್ದಿ ಓಡಾಪುಂಡು ಅರಿನ ನೆದ್ದಿಂಡ ರೈಸ್ ಕಟ್ಟಾಪುಜಿ ಬೇಯ್ತಿ ಬೊಕ್ಕ ಈಚೆ ನನ್ನ ತುಂಡುಂಡಾಪು ಇಂಚ ನಮ್ಮ ಮೂಪನಾಗ ಅದಕ್ಕೋಸ್ಕರ ನಮ್ಮ ಒಂಚೂರು ಬುದುಲ ರದೀದು ಬಿರಿಯಾನಿ ಮಾತ್ರ ಮಸ್ತ್ ಶೋಕಾದ ಬರ್ಕೊಂಡು ಒಂದಲ್ಲ ಹೆಂಗೆ ಮಸ್ತ್ ಶೋಕಾದ ಬದಿ ಮಸ್ತ್ ಇಷ್ಟ ಅಂಡ ಹೆಂಗೆ ಎನ್ನ ಯೂಸ್ ಮಾಡಿದ ಬಿರಿಯಾನಿ ಮಸಾಲ ಮಸ್ತ್ ಎಡ್ಡೆ ಇತ್ತಂಡು ಅಂಚದು ಮಸ್ತ್ ಲಾಯ್ ಕಾಣಂಗೆ ಒಂದು ಟೇಸ್ಟ್ ಮತ್ತು ನೀರು ಪಾಡೊಂದಿಲ್ಲ ಏನು ನೆಕ್ತು ಅನ್ಲೆ ಹದ ತೂದು ನೀರು ಪಾಡೊಂದ್ಲೆ ಏನೊಂಜಿ 3 ಗ್ಲಾಸ್ ದಾತಿಗೆ ತೊಂದೈತೆ ಕೊಂಚ 5 ಗ್ಲಾಸ್ ದಾತ ನೀರು ಬೋರ್ಡ್ ಆತ ನಿಂಗೆ ಅಂಚದ ಆತೇನು ಪಾಡೊಂದೆ ಇತ್ತೆ ಪೂರ ರೆಡಿ ಆತನ ನೆತ್ತ ಚುಲಿ ದೀತೆ ಒಂಚೂರು ಕಟ್ ಪಾಡೋಡು ನೆಕ್ ಪಣ ಚಾಕೋಡು ಕಟ್ ಮಲ್ತದು ನೆಕ್ ಪಾಡೋಡು ಎಗ್ ಜಾಸ್ತಿ ತಿನ್ನಲ್ಲ ಪಾಡೋಲ್ಲ ಏನು ಪಂಡತೆ ಅರ್ಜೆಂಟಿಗೆ ಮಲ್ತೀನಿ ತಿನ್ನೆಟ್ಟು ಒಂಜಿ ಬಾರಿ ಶೋಕ್ ಅದು ಟೇಸ್ಟ್ ಹಾಪಿನಂಚ ಬಿರಿಯಾನಿ ರೆಡಿ ಮಲ್ತೆ ಚುಚ್ಚೂರು ಒಂದು ಕುದಿ ಬಂದಾಗ ಏನು ಉಪ್ಪುಲ ಪಾಡೊಂದಿಲ್ಲ ರುಚಿಗೆ ಬೋಡೇನದು ಚುಚೂರು ಕುದಿ ಬರ್ಪುಂತಲಿ ಅದಾಗ ಏನು ಕುಕ್ಕರ್ಗೆ ಲಿಡ್ ಮುಚ್ಚೋ ಏನು ಅಂಚ ಮಲ್ತಂಡ ಚೂರು ಕುದಿ ಬನ್ನಾಗ ಲಿಡ್ ಪಾಡ್ನ ನಮ್ಮ ಒಂಜೆ ಸಿಟ್ಟಿಟ್ಟು ಒಂದು ರೆಡಿ ಆದಿಪ್ಪುಂಡು ಬಾಯಿ ಮುಚ್ಚಿಗನಿಕ್ಕ ಒಂಜಿ ಸಿಟಿ ಪಾಡವೇನು ಒಂಜಿ ಸಿಟಿ ಪಾಡ್ದು ಒಂದೊಂದು ಚೂರು ಚಪ್ಪಾಯಿ ಬೊಕ್ಕ ಹೆಂಗೊಂಚೂರು ಪಿದೇಲ ಪೋರೆ ಇತ್ತು ಒಂಚೂರು ಕೆಲಸ ಇತ್ತು ನಂಚದೇನು ಅರ್ಜೆಂಟ್ ಒಂದು ಪಣ ಚಪ್ಪಾವು ಬೈದನ್ನು ಗೇಯ್ದಿತ್ತೆ ಅಂಚ ಚೂರು ಸ್ಟಿಕ್ಕಿ ತೋಜು ನಿಕ್ಲೆಗೆ ಅಂಚ ಆದಿತ್ತು ಮಸ್ತ್ ಶೋಕ್ ಆದಿತ್ತಂಡು ತುಲೆ ಅಂತ ತೋಜಾವ ನಿಕ್ಲೆಗೆ
ಟೇಸ್ಟ್ ಮಾತ್ರ ಮಸ್ತ್ ಶೋಕ ನಂಗೆ ಮಸ್ತ್ ಇಷ್ಟ ನಾನು ಇಪ್ಪಲ ಕುಕ್ಕರ್ಡ್ ಬಿರಿಯಾನಿ ಮಲ್ಪುನೆಜ್ಜಿ ಇನಿ ಒಂಜಿ ಇಂಚ ಅರ್ಜೆಂಟ್ ಬೋಡತ್ತ ಪಂದು ಇಂಚ ಟ್ರೈ ಮಲ್ತೇನೆ ತುಲೆ ಮಸ್ತ್ ಶೋಕ ಆತಂದು ಬೆಚ್ಚಾಯಿ ನೆಟ್ಟ ಸರ ನಿಗಲ ಇಂಚ ತೋಜುಂಡು ಆತೆ ಮಸ್ತ್ ಪಂಡ ಮಸ್ತ್ ಶೋಕ ಆತು ಪೊಡಿ ಪೊಡಿ ಅದು ಇತ್ತಂಡು ಬೊಕ್ಕ ಇಂಕ ಚೂರು ಅರ್ಜೆಂಟ್ ಪೋರಲ್ಲಿ ಇತ್ತನ್ನು ಬಂದೆ ಏನು ಫಟಾಫಟ್ ಒಂದೇನು ಒಣಸ್ ಮಲ್ಪರೆ ಪಾಡುಂಡೆ ತೋಜಾತುಲೆ ಎಂಚ ಆತನು ಬಂದು ಸೊ ಒಂದು ವಿಡಿಯೋ ನಿಕ್ಕೆಲ್ಲ ಇಷ್ಟ ಒಂಚೂರು ಲೈಕ್ ಮಲ್ಪೆ ಸಬ್ಸ್ಕ್ರೈಬ್ ಮಲ್ಪಂದು ತೂ ಒಂದಿಲ್ಲ ಸಬ್ಸ್ಕ್ರೈಬ್ ಮಲ್ಪಲೆ ಓಕೆ ಬಾಯ್.